ಕೈಸಲ ಮೋಸಲ ಮೋಸಲ ಪಿಂದುಲಿ ಉಂಡು. ಸುಂದ ನಮ್ಮ ಜೋಕುಲ್ನ ಪೇರ್ದ ಬಾಟ್ಲ್ ಬೋಲ ದೆಕ್ಕುನ ಎಂಕ ಬರ್ಚಿ ಕೈ ಬಿಡುದು ಸೀದಾ ಪೋಪಿನಿ. Hello guys, welcome back to new vlog. So guys, ಇನಿ ನಮ್ಮ ಅಪೂರ್ವ ಮೇಡಮ್ ಹುಷಾರಿದ್ದಿಗೆ ದೊಂಡೆ ಮಕ್ಕು ಬೊಕ್ಕ ಬಗ್ಗೆ ಏನಕ್ಕೆ ಬೊಕ್ಕ ಶೀತ ಅಂಚ ಅಂತ ಹೆಲ್ಪ್ ಮಲ್ಪಗಂದು ಕಿಚನ್ಡಲ್ಲಿಗೆ ಒಂದು ಕೈಪ್ ಮಲ್ಪದೆ. ಗಾಯ್ಸ್ ಜಿಮ್ಗೆ ಡಂಬಲ್ ಇದ್ದೀರಿಗಳ ಡಂಬಲ್ ಎಕ್ಸರ್ಸೈಸ್ ಮಲ್ಪಲ್ಲಿ ಹೆಂಗೆ ಒಂದು ವೇಟ್ ಯಾವ್ದು आराम से फुल एक्सरसाइज मलपोली, बाइसेप मलपोली, बाइसेप मलपोली, ಲ್ಯಾಟ್ ಮಲ್ಪೊಲಿ ಪೂರ ಆಲ್ ಇನ್ ಒನ್ ಏನ ವೇಟದ ಕಲ್ಲು ಬಿಡಿ ಉಂಡು ವೇಟದ ಕಲ್ಲಿಜಿ ವೇಟದ ಜೀವ ಉಂಡು ಸರಿಯಾ ನಾನು ಹೇಳ್ತೇನೆ ಸೊಂಟ ಬೋಲು ಇಮೋಷನಲ್ ಡ್ಯಾಮ್ it ಅವೇ ಗೋಡೆ ಬೋಲು ಏನು ಲೆಕ್ಕನ ದಿನ ನಿಂಚೆ ಒಂಜಿ ಗೈಡ್ ದೇರ್ಪೇನು ಗೊತ್ತಾಣತ ರೀಲ್ಸ್ ಬರ್ಪುಂಡು ಗಾಯ್ಸ್ ರೀಲ್ಸ್ ಬರ್ಪುಂಡು ಐಟ್ ತುಲೆ ಅಪ್ಪುನ ಎಂಚ ದೇರ್ದೆ ವರ ತಿರ್ತು ಪಾಡ್ನ ಗಮತುಂಡು ಮೋಲುಂಡತೆ ಮೆಲ್ಲ ನಡ್ದೊಂದು ಬರ್ರೈತೇನೆ ಐಕ್ ಅವ ಪನ್ಪುಜಿ ಬೊಕ್ಕನೆ ಪಂಡ ಪೂರ ರಿವೀಲ್ ಆಪುಂಡು ಈಗ ಪನ್ಪುಜಿ ರೀಲ್ಸ್ ಪಾಡ್ ಬೊಕ್ಕ ತುಲೆ ಅವೇ ವಾಲ ಅಧಿಕ ಸಂಗಣ ಅಂಚ ಇನಿಯಾ ಇನಿ ಕುಸರಿದ್ದಾ నీకు దొంಡೆ ಮರ್ದು ಬಾಡ ರೀಲ್ಸ್ ಮಲ್ಪುಗ ಮಕ್ಕರ ಮೇರೆ ಕೊಡೆ ಚಕ್ಕರ ವೈದಿನದ ಮೇರೆ ಕೊಡೆ ಚಕ್ಕರ ವೈದಿ ವಾವ್ ಏನ ಸಿಂಕ್ ಮಾರೆ ಏನ ಮಕ್ಕರ ಇದೇ ಕೊಡೆ ಚಕ್ಕರ ವೈದಿನದ ಕಲ್ತ ಈ ಕಣನೊಟ್ಟು ಅಂತೆ ಕಣನೊಟ್ಟು ಸೇರಿದಂತೆ ಕಲ್ತರು ಸಿಂಕ್ ಮಲ್ಪುಗ ಟ್ಯಾಲೆಂಟ್ ಟ್ಯಾಲೆಂಟ್ ಬಲೆ ಗಾಯ್ಸ್ ಇದು ನಮ್ಮ ಅಂತ ಕಿಚನ್ ಕ್ಲೀನ್ ಮಲ್ಪರುಂಟು ಪೂರ ಕಿಚನ್ ಪೂರ ಇದಕ್ಕೆ ಏನಾಯ್ತು ಬಂದಾಗ ಅಲ್ಲೋಲ ಕಲ್ಲೋಲ ಆತಂದು. ಸೊ ಅವೇನಿತ್ತೆ ನಮ್ಮ ಕ್ಲೀನ್ ಮಲ್ತದೆ ಬಕ್ಕ ನಮ್ಮ ಆಟಿನ ಮಲ್ಪನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ಪುಗ ಬಲೆ. ಪರಿಯನಾನೆಂದು ಪೇಳ್ವಿನು ಉದಯ ಕಾಲದೊಳ್ಳೆದ್ದು ಗೊಲ್ಲನು ನದಿಯ ಸ್ನಾನವ ಮಾಡಿಕೊಂಡು ಭಗವತ್ಪೂಜಿ ಶೀತ ಆತಂಡೆ ಹುಷಾರಿಜ್ಜಿ ಬಂದಾಗ ಎನ್ನು ಶೀತ ಆತಂಡೆ ನನ್ನ ಜ್ವರ ಬರ್ಪಿನ ಚಾನ್ಸಸ್ ಉಪ್ಪುಂಡು ಅಂಚ ಅದೇ ನೀರು ಪೂರ ಅದಕ್ಕೆ ಬೇಲೆ ಅಲ್ಪರ ಬಿಟ್ರೆ ಬಲ್ಲಿ ಒಂದು ಕುಡಲ ದೆಕ್ಕು ಬಂದು ನಲ್ಲ ರಡ್ಡು ಕಂತು ಈ ದೆಕ್ಕೊಡ ಮಾಡಿನತ್ತು ಈ ದೆಕ್ಕದಲ್ಲಿ ನಾನು ದೆಕ್ಕು ನೀ ಗೊತ್ತುಂಟು ನಾಟಕ ಕೊಡ್ಸಿ ನಮಗಿನಿ ತಿಂಡಿ ಇಡ್ಲಿ ಅಂಚನೆ ದೋಸೆ ಮಂದಿರಮ್ಮ ಎರಡು ಬಗ್ಗೆ ಏನ ಅವು ನಾವು ಡಬ್ಬಿ ಮಾಡಿ ನಿಗೆಲ್ಲ ಸ್ವಲ್ಪ ಸೋನ ಇಜ್ಜ ಸೋನ ಇಜ್ಜ ಬೆಚ್ಚ ಬೆಚ್ಚ ಎಣ್ಣೆ ಪ್ಲಾಸ್ಟಿಕ್ ಡಬ್ಬಿ ಮಾಡ್ರ ಬೆಚ್ಚ ಎಣ್ಣೆ ಅವಳು ನಾದಿನ ಮಾಡ್ತಿದ್ದಾರೆ ನಾದಿನ ಒಂದು ಕೋಡೆ ಫ್ರೈಯರ್ ಬಂದಿದ್ ಮಕ್ಕ ಕೋಡೆ ಬಂದರ ಯಾನಿದೆ ಅಂತ ಗೊತ್ತಿಲ್ಲ ಅಮ್ಮ ಇಜ್ಜಿ ಜಾ ಜಾ ಅಮ್ಮ ಅಮ್ಮ ಕೊನ್ನದಿತ್ತೆ ಮಮ್ಮ ಅಮ್ಮ ನನ್ನ ಕೊನ್ನದಿ ಇದು ತಿಂದರೆ ಇಡ್ಲಿ ತಿಂದರೆ ಇದೆ. ಓಕೆ ಗಾಯ್ಸ್ ನಮಗೆ ನೀ ಅಟಿಲಿಗೆ ದಾಲ್ ಸಾರ್ಲಾ ಟೊಮೆಟೊ ಸಾರ್ ಹಾ ಟೊಮೆಟೊ ಸಾರ್ ಸಾರಿ ಟೊಮೆಟೊ ಸಾರ್ಲಾ ಬಕ ಬೀನ್ಸ್ ಕೈಪ್ಲಾ ಆದಾ. ಓಕೆ ಇದಂತೆ ಬಾಜನ್ ದೆಕ್ಕರು ನಿಂಕ್ ಆ ಬಾಜನ್ ದೆಕ್ಕುವೆ ಬಕ್ಕ ನಮ್ಮ ಬೀನ್ಸ್ ಕೂಡ ಕಟಿಂಗ್ ಮಲ್ತಲೆ ಒಂದು ಹೆಲ್ಪ್ ಮಲ್ತ ಕೊರ್ಪೆ ಆಯ್ತು ಮಕ್ಕಳ ಬರ ಮಲ್ಪೋಲ್ ಬೊಕ್ಕ ಏನ್ ರಟ್ಟುವೆ ಅನ್ಸಿನ ತಗೊಂಡು ಜೋಗಲ್ ನಾನು ದೆಕ್ಕುನ ಅಲ್ಲೇ ಸಾಹೇಬ ಆಯ ಒಂದು ನಿಮಿಷ ಸುಂದ ನಮ್ಮ ಜೋಕುಲ್ನ ಪೇರ್ದ ಬಾಟ್ಲ್ ಬೋಲ ದೆಕ್ಕುನ ಫುಲ್ ಡೀಟೇಲ್ ಅದು ಪನೊಂದುಲ್ಲೆ ಫುಲ್ ಡೀಟೇಲ್ ಅದು ಕೊನಡ ಆಪುಂಡು ಯಾನ ತನಿ ಮಲ್ಪು ಅಂಚ ಆಯ್ ನಾ ಜಾಯ್ ತು ಸದಾ ಬಿಪಿ ಅವರ ತೂತೋಡಿ ಇರ್ನ ಎನ್ನ ಆ ಇರ್ ಪರಿಯರತ ಖಾಲಿ ಬಂದಿರ ತೂತು ಎನ್ನ ಬಿಪಿ ಸಮಾಂಡಿಯಾ ದಾಬನೆ ಸಕ್ಕರೆ ಅರ್ಪುಂಡು ಪಂಡ ಶುಗರ್ ತಿನ್ನೋಡೆ ದಾಲ ತಿನ್ಪಿನ ಇಜ್ಜಿಡ ಅತ ಶುಗರ್ ಪರ ಎಂಗ್ ಬರ್ಪುಜಿ ಶುಗರ್ ಯಾನ್ ಜಾಸ್ತಿ ತಿನ್ಪುಜಿ ಶುಗರ್ ತಿನ್ಪಿನ ಮುಗುಲಿ ನಮ್ಮ ಇಲ್ಲಡೆ ಜಾಸ್ತಿ ಜಿಮ್ನಾಸ್ಟಿಕ್ ದಗಲು ಜಾಸ್ತಿ ತಿನ್ಪಿನಗುಲು ಅಮ್ಮಲ ಅಪುಲಲ ಅಂಚದಾಗಲ ಶುಗರ್ ದಂತೆ ತೊಜಪ ಒಂದುಂಡು ಅಮ್ಮಗಿಜ್ಜಿ ದಾ ಪನ್ಯ ಮೈರೆ ಇರುವ ಇರುವ ಕಮ್ಮಿ ಆತಲ್ಲ ಇನ್ನು ಇರುವ ಜಾಸ್ತಿ ಆದ ಪುಲವು ಇರುವ ಪುಲ ಕಮ್ಮಿ ಆದಿನ ಲೆಕ್ಕ ಅತ್ತ ಮೈಪಲ ಹಾಯ್ ಕ್ಯಾಮರಾ ಆನ್ ಉಂಡತ್ತ ಕ್ಯಾಮರಾ ಆನ್ ಇದ್ದೀನಿ ಹಾಯಿಗೆ ನಮ್ಮ ಮಗಲ್ ಓಕೆ ಗಾಯ್ಸ್ ಅಲ್ಲಿ ದಿಕ್ಕದಾಂಡು ಇದನ್ನ ನಮ್ಮ ಬೆಚ್ಚ ಗ್ಯಾಸ್ ಇದ್ದಿಲೆ ಗಾಯ್ಸ್ ಗಾಯ್ಸ್ ಗ್ಯಾಸ್ ನಮ್ಮ ಇದನ್ನ ಬಾಯ್ಲ್ ಉಂಟು ಬಾಯ್ಲ್ ಬಾಯ್ಲ್ ಮಲ್ತೊಂದುಲ್ಲೆ ಇರ್ತದೆ ಗಾಯ್ಸ್ ಮನಸ್ಸು ಬಾರಿ ಎಡ್ಡೆ ಇದು ಮನಸ್ಸು ಬಾರಿ ಎಡ್ಡೆ ಮಲ್ತನ ಪೂರ ಬೆಲೆ ಬಾಟ್ಲಿ ತಿರ್ತವಾಡ್ದ ಮಾರೆ ತೂದಿನಿ ಅವೇ ಯಾವಾಡ್ದು ಜಿ ಪ್ರಾಮಿಸ್ ಏನೋಡಿತ್ತು ಜೈಡ್ ಇತ್ತು ದೇಕಲೆ ಶೋಕ್ ಮಲ್ತ ಗಾಯ್ಸ್ ಇಲ್ಲೇ ನಾಪೆ ದೋಸೆ ಮಲ್ಪುನು ಇಡ್ಲಿ ಮಲ್ಪುನು ವೈಟ್ ವೈಟ್ ಪಾಡ್ ದೀಪಿನಿ ಒಂದು ವಿಡಿಯೋ ಯಾರ್ದು ಎಡ ಆ ಬಾಜನ ಪಾಡ್ದೇರು ಅಲ್ಲಿ ಮೂಲ ಒಂದು ಬಾಜನ ಉಂಡು ನೆಟ್ ಪಾಡ್ ದೀವೊಲಿ ಅಂಡ ಅವೇನು ದೀಪ ಜರಾರು ಇಂಚಿನ ರಡ್ ಮೂಜುಂಡು ಅಂಡ ನಪ್ಪೆಗ್ ತಿಕ್ಕಿನ ಬಾಜನ ದೀಪಿನ ಅಭ್ಯಾಸ ದುಮ್ಮುಣಿಂಚಿ ಅಂಚ ಇಟ್ಟೆ ದೀಪಿನಾರು ಸೊ ಅಂಚ ಪೂರ ಕತೆ ಗಾಯ್ಸ್ ಒಂಜಿ ಕನ್ನಡ ಒಂಜಿ ಬೇಲೆ ಮಲ್ಪೆಂದು ಅಮ್ಮ ಬೇಲೆ ಮಲ್ಪೋದು ಎನ್ನ ಡೈಲಾಗ್ ಎಂಕೆ ಪಿರ ಗಾಯ್ಸ್ ಒಂಜಿ ಬೇಲೆ ಮಲ್ಪೆಂದು ಇತ್ತಿನ ತಿನ ಪೂರ ಬಾಜನ ಅಂತ ಪಾಡು ಹಾಯ್ ಮಗ ಆಣುಲ್ ಏತ್ ಬಂಗತೆ ಆಣುಲ್ ಲೈಫ್ ಸಿದೇರು ಬೋದಲ ಬೇನೋಡು ಇಲ್ಲ ನಾಯಿವೆಲ್ಲ ಬೇನೋಡು ತುಲಿ ಇಚ್ಚಿನ ಅವಸ್ಥೆಗೆ ಸೇರಡ ಬಂದ್ರಿ ಮಲ್ಲಿ ಈ ಪನೊಂದುಲ್ಲ ರೇ ಎನ್ನ ಬಂದು ಪ್ರಯೋಜನ ಇಚ್ಚು ಆ ಎನ್ನ ಗಾಯ್ಸ್ ಪನೊಂದುಲ್ಲ ರತೆ ಎನ್ನ ಗಾಯ್ಸ್ ನಗಡ ಬಂದ್ಬಿಡಿ ನಾನು ಚಿರಕಲಿ ಅಂತ ಇನ್ನು ಇರತ್ತಾ ಶೇ ಇನ್ನು ಮಾರ ಇಜ್ಜಿಲ್ಲ ಅಂತ ಶೇ ಎಂಚಿನ ಜನ ಶ್ರವಣಿರಂಜಿ ಏನ ಜನ ಮಾರ ಸಮಾಧಿ ಕೊರ್ಲೆ ಏನ್ ತೆಗೆದಿನ ಸಮಾಧಿ ಗೊತ್ತು ನೆಂಕ ಐಕೆ ಸಮಾಧಿ ಕೊರ್ಲೆ ಏನ್ ತೆಗೆದಿನ ಏನು ಮದರ್ ಇಂಡಿಯಾ ಅಪುರ ಚೂರು ಉಸರ ಅಂತಿಲ್ಲ ಇಜ್ಜಲು ಗೈಸ್ ಅಂಡ ಸರ್ ಇಜ್ಜಿ ಬಂತುಲು ನಾನು ಬೇಲ ಅಲ್ಪಾರ ಅಂತಿನ ಏನಂದ್ ಗೊತ್ತುಜ್ಜಿ ಪೋಲೆ ಅಪ್ಪಣ ಹೆಂಗ್ ಬೊಡ್ಚಿ ಎಂಕ್ ಕೆಲವು ಬೇಲ ಹೆಂಗ್ ಬೊಡ್ಚಿ ಎಂಕ್ ತುಲಿ ಅಡ್ಪೋಡು ಎಂಕ್ ದಾಲ ಮಲ್ಪೊಡ್ಚಿ ಅಡ್ಪೋಡು ಒಚ್ಚೋಡು ಅಡ್ಪೋಡು ಒಚ್ಚೋಡು ಏನ ಡೈಲಿ ಬೇಲವು ದಾಲ ಬೊಡ್ಚಿ ಅಡ್ಪುನ ಒಚ್ಚುನ ಯಾ ಮಲ್ಪೆ ಈ ರಿಜ್ಜಿರಲ್ಲ ಯಾ ಮಲ್ಪೆ ಯಾ ಡೈಲಾಗ್ ದಾಲ ಕಮ್ಮಿ ಜಾನ್ ದಾಲ ಪಂಡ ಉಂಟು ಗೈಸ್ ಅವೇ ಡೈಲಾಗ್ ಯಾನ್ ಮಲ್ಪುನ ಏರ್ಲ ಮಲ್ಪುಜೇರು ಯಾನ್ ಉಪ್ಪುನಾಗ ಮೇರೆ ನಿತ್ತೆ ಯಾನ್ ಎಲ್ಲ ಕಾದ್ ಬತ್ತೀನಿ ಹೋಲ್ತಿರ್ದು ಇತ್ತೆ ಯಾನ್ ಪಂಜೆ ಅಂದು ಒಂದು ಬೇಲೆಗೆ ಯಾನ್ ಬೈ ಬತ್ತೀನಿ ಎನ್ನ ಬೇಲೆ ಮಲ್ಪೇನೆ. ಸೊ ಗೈಸ್ ಫೈನಲ್ ನಮ್ಮ ಬಾಜನ ಬರ್ದಿಕ್ಕ ದಾಂಡು ಇತ್ತೆ ಯಾನು ದೆಕ್ಕದಿನ ನೆಟ್ ದೋಸೆ ಬರ ಪಾಡ್ದೀಪೆ ಹಾಟ್ ಬಾಕ್ಸ್ ಅಯ್ಯೋ ಒಂಜಿ ದೋಸೆ ಮಾರ ಇಟ್ಟು ಪಕ್ಕದ ಬರ ಇಡ್ಲಿ ಉಂಡು ಇಟ್ಟು ಗಾಯ್ಸ್ ಮೂಲುಂಡು ದೋಸೆ ಪೂರ ಓಕೆ ನಮ್ಮ ಬೀನ್ಸ್ ಪೂರ ಕ್ಲೀನ್ ಮಲ್ತಾಂಡು ಬೀನ್ಸ್ ಕಟ್ಟಿಂಗ್ ಮಲ್ಪುಗ. ಸೊ ಗಾಯ್ಸ್ ಫೈನಲಿ ನಮ್ಮ ಬೀನ್ಸ್ ಪೂರ ಕಟ್ಟಿಂಗ್ ಆಂಡ್ ಎಂಗಲ ಪೊರ್ಲು ಶೋಣಿದ ಶೋಣಿ ಎಂಗಲ್ಲ ಆಂಡದ ತುರು ಮಗಲ್ನ ದಪರೆ ದೂರ ಬ್ಯಾಗ್ ಹೊಡೊಂದು ಆ ತಿರೆ ಕುಲ್ಲೆ ಪುಲೆ ಕುಲ್ಲೆ ಕುಲ್ಲೆ ಮಗಳು ಪುಲೆ ಕುಲ್ಲೆ ವಾ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಡ್ರೆಸ್ ಯಾ ದಾಗೆ ಲಾಸ್ಟ್ ಓಲ್ ತೆಗೆದುಕೊಳ್ಳುವೆ ಅವು ಆಡ್ಲು ಯಾಕಂದ್ರೆ ಅವಳು ತೆಗೆದುಕೊಳ್ಳುತ್ತೆ. ಇಜ್ಜಿರೆ ವಾಕಿಂಗ್ ಬಿದ್ದಾರ್ದಿನಿ ಬೈಯದೊಂಜಿ ನಮ್ಮ ತುದುಬರಿ ಉಂಟ ಪೋದು ಬರ್ಕ ಅಂದಲ್ಲಿ ನೋಟು ಈ ಕಡೆ ಬರ್ಸ ಬರೋದು ಇರ್ತದೆ ಈ ಕಡೆ ಬರ್ಸ ಬರೋದು ಈ ಕಡೆ ಪೋಪಿನ ಟಾಟಾ ಬಾಯ್. ನಮ್ಮ ಆಯುಷಿಗೆ ಯಾನ್ ಲಾಗ್ ಮಾಡ್ಮ ಕರೆಕ್ಟ್ ಗೊತ್ತಾಪಣ ಅಲ್ಲಿ ಹಾಯ್ ಒನ್ ಪೋಲ್ ಯಾನ್ ಪಾ ನೋಡ್ದುಂಬು ದಾ ಮಗ ನೀರು ಬತ್ತು ನೀರು ಬತ್ತನಿಗೆ ನೀ ಬತ್ತನೆ ನೀ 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 ನನ್ನ ಹೆಂಗೋ ಬರ್ಚಿ ಕೈ ಬಿಡುದು ಸೀದಾ ಪೋಪಿನಿ ಉದ್ದೋಗು ನೀ ಬತ್ತ ನೀ ಬತ್ತ ನೀ ಒಡೆ ಒಡೆ ಬಲ್ಪ್ ನೋಡಿ ಎರಡು ಜನ ನಿತ್ಯ ಪಾಪ ಬರ್ತಿದ್ದ ನನಗೆ ಓಹೋ ಇಲ್ಲದ ಹಾಂ ಒಂದು ಪೂ ಬಾ ತಾ ಮಗವು ನೀ ಅವು ನೀ ನೇ ಮಗ ಪೂಂದೆ ಪೂಂದೆ ಒಂಜೀರೆಗೆ ಹಾಂ ಒಂಜೀರೆ ಮಗ ಬಕ್ಕವು ಅಲ್ಲ ಗೆದ್ದಾಕಿನಿ ಅಲ್ಲಿ ಕುದುರೆ ಅಲ್ಲ ಒಂದು ಎಡ್ಡೆ ಕಲ್ದಲ್ಲ ಅಲ್ಲ ಇಲ್ಲಡ ಕಂಡಿದ ಬಿದ್ದ ದಕ್ಕುನ ಇದು ಕೂಡ ದಕ್ಕರಲ್ಲಿ ಆಂಡು ಹಾಂ ಆಂಡು ಹಾಂ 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 ಪೂರ ಹೊರಣ್ಣಿ ನೀನಿ ಎಡ್ಡಕ್ಕೆ ನೀರು ಬಣ್ಣಾಂಡು ಆಪೆಲಕ್ಕ ಬೀಚ್ ನೀರು ಒಂಚೂರು ಮಲ್ಲ ಬಕ್ಕರೆ ವಾಟರ್ ಪಾರ್ಕ್ ವಾಟರ್ ಪಾರ್ಕ್ ಖಾಲಿ ತೂಪಿನ ವಾಟರ್ ವಾವ್ ಕೈಸಲ ಹೋಲ್ತಿರಿ ಮೊಸಳೆ ಮೊಸಳೆ ಬಿಂದುಲಿ ಪೊಡಿ ಹಾಪಿ ಮಸಾಲೆ ತಿನ್ನಾಗ ಗೊತ್ತಿದ್ದು ಎಂಕುಲ್ದು ಮಂಚಿ ಪೂರ ನಟೆ ಪೂರ ನಡ್ತಂಬುರ ಪೋಂತ ಅಡಿಗೆ ಓ ಎದುರು ಒಂಜಿ ಬಿದಿರು ತೋಜಣ ಉಗ್ಗೆದ ಅಂಚಿಡು ಅಂಚಿ ಪೂರ ನಡ್ತೊಂದು ಪೂರ ಪೋಂತ ಅಂಚಿ ಪೂರ ಪೋಂತ ಅಪ್ಪು ಅಂಚಿಡು ಮೊಗಲ್ನ ಪೂರ ಒಂದುಂಡು ತೋಟ ಉಂಡು ವಿಶ್ವನಾಥನ ನಗಲ ಅಂಚಿ ಮಿತ್ರ ಪಂಪ್ ಸೆ ಪಂಪದ ಒಂಜಿ ಆಗಲ ಪಂಪದ ಒಂದು ಲೈನ್ ಅಲ್ಪನೆ ಬೈತನು ಪೂರ ಎಂಕುಲು ಪೋಂತ ಅಂಚಿ ಮಸ್ತ್ ವರ್ಷ ಮಾತ್ರ ಇತ್ತು. ಅವು ಪಾಂಜಗುಡ್ಡೆ ಮಿತ್ತದ ಪಾಂಜಗುಡ್ಡ ಪಾಂಜಗುಡ್ಡೆ ಪಾಂಜಗುಡ್ಡೆ ದಾಲ್ ಮಗ ಹಾಂ ದಾ ಮುಟ್ಟು ಬೋಡು ಮುಟ್ಟು ಬೋಡು ಅಯ್ಯೋ ನೀಯಾ ಕೃಷ್ಣ ನಲ್ಲ ಮೇಕಪ್ ಗೆಜ್ಜಿ ಕೃಷ್ಣ ನಲ್ಲ ಗೆಜ್ಜಿ ರಾಧೆ ನಲ್ಲ ಗೆಜ್ಜಿ ಅಂಚಿನ ರಾಧೆ ಏನ ತುಪ್ಪನು ನೀರಿನ ತುಪ್ಪನಾ ಹಾಂ ನೀರಿನ ತುಪ್ಪಿನ ಮಗ ಹಾಂ ನಿಲ್ಕೊಂಡು ಸಾರು ఉండవు. ಏರೇ ಮಗ ಟಾಟಾ ಹಾಂ ನೀರು ಟಾಟಾನಾ ನಾಯಿನ ಗಮ್ಮದುಂಡು ನೀರಿಗೆ ಟಾಟಾಗೆ ಪೂರೆಗಳ ಟಾಟಾ ಅಲ್ಲಿ ಅಲ್ಲಿ ಪೂರೆಗಳ ಟಾಟಾನೆ ಕಡೆ ಕಡೆ ಬೆತ್ತಗಳ ಟಾಟಾ ಅಂತೋಲ್ ಟಾಟಾ ಟಾಟಾ ಮಗ. ಈಗ ನಮ್ಮ ಇಲ್ಲ ಬರಿತ ಇಲ್ಲ ಹೋಯ್ತಾ ಸರಿ ಇಲ್ಲ ಬರಿತ ಇಲ್ಲ ಅಂತ ನಮ್ಮ ಇಲ್ಲ ಇಲ್ಲ ಹೋಯ್ತಾ ಅವರೊಂದು ಬಾಲೆ ಎತ್ತಂಡು ನಮ್ಮ ನೀತಕ್ಕ ನಡೆ ಹೋಯ್ತಾ ರಮ್ಯನ ಬಾಲೆಗೆ ತೂವರೆ ಮೂಲ ಗೊಂಬೆ ತೂದು ಮೊಲೆಗೆ ಗೊಂಬೆ ಬೋರ್ಡ್ ನಾಟ ಅಲ್ಲಿ ಎಂಕಲ್ನ ಬುಲ್ಪೇಲ್ ದಿನ ಆ ಗೊಂಬೆ ಬೋರ್ಡ್ ಇತ್ತ ಅಲ್ಲ ಪಸ ತೂರ ಆತಂಡು ಮರಣ ಕುಡ್ಲಾ ಬೋದಲೆ ಕುಡ್ಲಾ ಬೋದು ಕಂದರು ಇಲ್ಲ ಬೋಯ್ನಾಳು ಅಕಲ್ನ ಗೊಂಬೆ ಅವಡಲ್ಲಿ ಅಲ್ಲ ಮೀಪದ ಕವೆಲ್ಲ ಮೀಪೋಡು ಅವೇ ಪೋಯಿನ ಪೂರ ಕಂಡ್ರೆ ಕಲೆಕ್ಷನ್ ಮಲ್ಪ ಶುರು ಮಲ್ದೋಲು ಕವಿನ ಇದು ಬತ್ತೀನಿ ಐಕ್ ಒಬ್ಬೆ ಜೋರು. ಸೊ ತಿಳಿಯೋದು ಗೈಸ್ ಫೈನಲಿ ಎಂಕುಲು ಹಾಯ್. ಸೊ ಗೈಸ್ ಆಂಡ್ ಎಂಕಲ ವಾಕಿಂಗ್ ಫೈನಲಿ ಪೂರ ಪೋದು ಬತ್ತ ಪೋದು ಬತ್ತದ ಮೀದು ಅಲ್ಲೇ ಸತ್ತ ಅಂಗಿ ಪಾಡ್ದು ಎಲ್ಲ ಎಂಕುಲು ಒಂಜಿ ಬಜಗೋಳಿ ಪೋಂದುಲ್ಲ ಕಸಿನ್ನ ಇಲ್ಲಾಗ ಅಂಚೆ ಎಂಕುಲು ಅವು ಡ್ರೆಸ್ ತೂಯಿನ ಆಪುಣ ಇತ್ತೆ ಅವಿನ ಡ್ರೆಸ್ ಗೆಪ್ಪಂದ ಸಾರಿ ಅವು ಡ್ರೆಸ್ ಗೆಪ್ಪರೆ ಬಿಡೊಂದಿಜ್ಜೇರು ರಡ್ಡ್ ಜನಲ ಅಲ್ಲೇ ಒಂಜಿ ಮೂಲುಂಡು ಮೂಲುಂಡು ಅಕ್ಕ ಅಕ್ಕ. ಸೊ ಈ ಲಾಗ್ ನಾನು ಇಡೇಗೇನು ಮಲ್ಪೆ ಗೈಸ್ ನಾನು ಸಿಕ್ಕಿಗ ನಮ್ಮ next log until then tata bye bye take care.